ಕ್ಷೇತ್ರಡು ಈ ವರ್ಷ ಬಾರಿ ಪುಗಾರ್ತೆನ್ ಪಡೆಯನಂಚಿತ್ನ ರಡ್ಡ್ ಜೋಡಿ ಮುಲ್ಬೊಲ್ಲ ನಕ್ರೆ ಮಹೋದರ ನಿವಾಸ ಬೊಕ್ಕ ಕೊಳಕೆ ಇರುವತ್ತೋರ್ದಕ್ಲು ಒಟ್ಟಾದ್ ಸೇರ್ಸದ್ ಒಂಜಿ ಜೋಡಿ ಮಲ್ತದ ಕಣಕ್ ಜತ್ತದೇರ್ ಅವು ಬಲ್ಲದ ಮಲ್ಲ ವಿಭಾಗಡು ಬಾರಿ ಪುಗಾರ್ತೆನ್ ಪಡೆಯನಂಚಿತ್ನ ರಡ್ಡ್ ಎರುಕುಲೆನ್ ಎಂಕ್ಲಿತ್ತ ತೊಜ್ಪೊಂದುಲ್ಲ. ಮುಕುಲು ಈತ್ನೇಟ ಎನ್ಮಡ್ ಎನ್ಮ ಅಡ್ ಆಜಿ ಫಸ್ಟ್ ಮೆಡಲ್ ಮಲ್ದೇರು. ಈ ರಡ್ಡ್ ಎರುಕುಲೆನ ಬಗ್ಗೆ ಮಹೋದರ ನಿವಾಸದವರು ಸರಿಡಾಲಿ ಜಂತ ಬಗ್ಗೆ ಬಾತಿರಲ್ಲ. ಈರ್ನ ಇರುವವು ಮುಲ್ತ ಇರುವವು ಎಂಚ ಹೊಂದಾಣಿಕೆ ಮಲ್ತೊಂದರು ಎಂಚ ಅಂಡ್ ಬೊಕ್ಕ ಅಕಲ್ಡ ಪೂರ ಬಾತಿರು ನಿಕ್ಲು ಮಾತ ಬಾತಿರು. ಒಂದು ಕೊಳಕೆದ ರಾಜೆ ಬಂದ್ ಒಂಜಿ ಪಾಪದ ಮಸ್ತ್ ಸೌಮ್ಯ ಸಭಾಪತಿಯರು ಬೊಕ್ಕ ಎಂಕ್ ತೆರಿನ ಮಟ್ಟಿಡ್ ಒಂಜಿ ಮಲ್ಲ ಎರುಟು ಒಂಜಿ ಎಡ್ಡೆ ಎರು, ಮಸ್ತ್ ತಾಕತ್ತ ಎರು, ಎದುರು ಪುರ ಎಡ್ಡೆ ಬತ್ತಿನ ಎರು. ಉಂದು ಮಸ್ತ್ ಎಡ್ಡೆ ಎರು, ಒಂಜಿ ಬುಡ್ದು ಪಾರ್ನ ಎರು. ಒಂದು ಕೊಳಕೆದ ರಾಜೆ, ಒಂದು ಇಲ್ಲದ ಎರು ಸಬರೀಷ ಬಂದ್ ನಕ್ರೆ ಸಬರೀಷ ಅಂತ ಪನ್ಪೆರು. ನಕ್ರೆ ಸಬರೀಷ ಬಂಡ ಮಾತೆರಲ್ಲ ಕೂಲಿ ಅಂತ ಎದುರು ಮಾತೆರೆಗ್ಲ ತೂನಗಲ ಗೊತ್ತಾಪುಂಡು. ಆಯನನೆ ಮಸ್ತ್ ಆಯಗ ಆಯನನೆ ಮಸ್ತ್ ಫ್ಯಾನ್ಸ್ ಪೂರ ಉಲ್ಲೆರ್. ಎಂಕಲೆಗ್ ಗೊತ್ತುಜ್ಜಿ. ಎಂಕಲೆಗ್ ಓಲಾಂಡ ಬೇತೆ ಊರು ಮತ ಪೋನಾಗ ನಕ್ರೆ ಶಬರೀಶನ ಇಲ್ಲದ ದನಿಕುಲು ಪಂದ್ ಎಂಕಲೆಗ್ ಮಲ್ಪೆರ್. ಪಂಡ ಒಂಜಿ ಆಯ ಒಂಜಿ ಆಯಲ ಒಂಜಿ ಸ್ಟಾರ್ ಇತ್ತಿಲಕನೆ ಒಳಕೆದ ರಾಜೆ, ನಕ್ರದ ಶಬರೀಶೆ. ಪೋಯ ವರ್ಷರ್ಲ ಎಂಕುಲು ಪುತ್ತೂರುಡು ಮೂಲು ಫಸ್ಟ್ ಮೆಡ್ಲ್ ಆತನ. ಪೋಯ ವರ್ಷಡು ಒಂಜಿ ನಾಲೈನ್ ಕಮ್ ಎಡ್ಮ ಕಮ್ಲೋಡು ಬೊಕ್ಕ ಎಂಕುಲು ಒಟ್ಟಾದ್ ಗಿಡ ಒಂದಿತ್ತ. ಕೆಲವು ಕಮ್ಲೋಡು ಫಸ್ಟ್, ಕೆಲವು ಕಮ್ಲೋಡು ಸೆಕೆಂಡ್ ಮೆಡ್ಲ್ ಆತಂಡು. ಪೋಯ್ ಸರ್ಲ ಪುತ್ತೂರುಡು ಫಸ್ಟ್ ಮೆಡ್ಲ್ ಆತು, ಒಂದೇ ಜೋಡಿಗೆ ಫಸ್ಟ್ ಮೆಡ್ಲ್ ಆತಂಡು. ಈ ವರ್ಷಡು ಒಟ್ಟುಗು ಎಡ್ಮ ಮೆಡ್ಲಾಂಡ್, ಎಡ್ಮ ಕಮ್ಲಾಂಡ್. ಎಡ್ಮ ಕಮ್ಲಡು ಇತ್ತೆ ಆಜಿ ಫಸ್ಟ್ ಮೆಡ್ಲ್. ಒಂಜಿ ಸಮ ಸಮ ಆತು ನಾಡ್ಲ ಫಸ್ಟ್ ಪಂತೇರು ಅಂಡ ಆಜಿ ಫಸ್ಟ್ ಮೆಡ್ಲ್ ಆತಂಡು. ಇನ್ನಿತ ಪುತ್ತೂರ್ದ ಕಮ್ಲಡು ದಾದ ಮಲ್ಪೆರಿಂದು ತೂವೋಡು. ಆ ಮಾಲಿಂಗೇಶ್ವರ ದೇವರನ ದಯಟ್ಟು ಮೆಡ್ಲ್ ಫಸ್ಟ್ ಮೆಡ್ಲ್ ಆವು ಪನ್ಪುನ ಎಂಕಲ್ನ ಆಸೆ. ಇತ್ತೆ ಒಂಜಿ ನಕ್ರೆದ ಒಂಜಿ ಕೊಳಕೆದ ಎಂಚ ಮುಗುಲದ ಜೋಡಿ ಮಲ್ಪುನ ಎಂಚ ನಿಕ್ಲು ಎಂಚ ಮುಕ್ಲೇನು ಹೊಂದಾಣಿಕೆ ಮಲ್ತನ ಎಂಚ ಕುದಿಗಿಡಯಾರ ಅತ್ತಂದಾಂಡ ಎಂಚ ಮುಕ್ಲೈತ ಒಂಜಿ ಹೊಂದಾಣಿಕೆ ಚಾಂಪಿಯನ್ಸ್ ಆವಡುದಾಂಡ ಬಾರಿ ಒಂಜಿ ಕಷ್ಟ ಅತೆ. ಅಂದ್ ಒಂದು ಎಂಗುಲ್ಲ ಎಂಗಲ್ ಎಂಗಲ್ನಾಟಿಗೆ ಎರು ಗಿಡ ಒಂದಿತ್ತ. ಎಂಗಲ ಇಲ್ಲಡ್ಲ ಸರಿಯಾಯಿನ ರೀತಿದ ಐಕ್ ಸಬರೀಶಾಗ ಆಪಿನ ಅಂಚಿತ್ನ ಎರು ಇತ್ತಿಜಿ. ಕೊಳಕೆದಾಕುಲ್ಲ ಅಕುಲು ದುಂಬುಡು ಇಂಚು ಗಿಡ ಬರ್ಪುನವು. ಅಕಲ್ನ ಹಿಸ್ಟ್ರಿ ಉಂಡು. ಮಸ್ತ್ ಮೆಡ್ಲ್ ಮಲ್ದಿರು, ಮಸ್ತ್ ಮಲ್ದಿರು. ಈ ಪೋಯ ವರ್ಷ ಬೊಕ ಮಸ್ತ್ ಕಾಂಪಿಟೇಷನ್. ಒಂಜಿ ಇಲ್ಲಾರ್ದು ಒಂಜಿ ಇರುತ್ತ ಇರುತ್ತ ಪಾಡ್ದು ಮಾತ ಒಂಜಿ ಎರು ಕಾಮ್ಯುನಿಕೇಶನ್ ಇತ್ತಿಂದ ಕಮ್ಯುನಿಕೇಶನ್ ಇತ್ತಿಂದಾಂಡ ಎರು ಲಾಯ್ಕ್ ಮಲ್ತು ಪಾರಿ ಅಂದಾಂಡ ಅವು ಹೊಂದಾಣಿಕೆ ಮುಂದುವರಿಸ ಪೋಪುಂಡು. ಪೋಯ ವರ್ಷಡು ಅಂಚನೆ ಒಂಜಿ ನಾಲ್ ಎರಡು ಕಂಬ್ಲಲ್ ಬಕ್ಕ ಹೊಂದಾಣಿಕೆ ಆಂಡ್. ಎಂಗಲೆಗ್ಲ ಗೊತ್ತಿತ್ತು ರಾಜೆ ಪಾರನ ಎಂಗುಲ ತೂವೊಂದಿತ್ತ. ಅಗಲೆಗ್ಲ ಇಲ್ಲದ ಕೊಳಕೆದರೆಗ್ಲ ಅಗಲೆಗ್ಲ ಒಂಜಿ ಪವನಣ್ಣಗ್ಲ ಒಂಜಿ ಎರು ಗಿರ್ಪುನಗ ತೂವೊಂದಿಪ್ಪೆರು. ರಡ್ಡು ಎರಡುಲ ಐಕುಲು ಐಕುಲು ಕಮ್ಯುನಿಕೇಶನ್ ಆಪುಂಡು ಎಂಗಲೆಗ್ಲ ಗೊತ್ತಿತ್ತು, ಅಗಲೆ ಅಂಚ ಎಂಗುಲು ಪಾಡಿಯ ಪಾಡ್ದು ಸುರು ಕಂಬ್ಲ ಪಾಡಿನದಾಗನೆ ಮೆಡ್ಲ ಆತನೇರು. ಅಂಚ ಈತ ಒಟ್ಟಾದ ಎಡ್ಡೆಡ್ ಪಾರೊಂದುಲ್ಲ ರಡ್ಡ. ಬಾರಿ ವಿಶೇಷತ್ವಲೆ ಶಬರೀಶನ ಕೂಲಿ ಎದುರು ಬಂಡದೆ ಗುರ್ತಿಸ ಬೇರೆ ಬಂಡದ ಬಾರಿ ಎಂಕ್ಲ ಗೊತ್ತಿಜಂಡ್ ಬಂಡ ಇತ್ತೆ ಎಂಕ್ಲೆಗೆ ತೂನಗ ಗೊತ್ತಾಬುಜಿ. ಇತ್ತೆ ಪಂಡಿ ಮುಖ ಕೂಲಿ ಎದುರು ಒಂದು ಬಂಡದೆ ಶಬರೀಶನ್ ಗುರ್ತಿಸ ಬೇರೆ. ಇತ್ತೆ ಶಬರೀಶನ್ ಹಿಡ್ದಾದ್ ಇರೆಗೆ ಪುದರ್ ಬೈದನೆ. ಸಬರೀಶನ್ ಅಂಡ ಸಬರೀಶ ಬಂಡ ಇಂಕೊಂಚ ಮಗೆ ಇತ್ತಿಲಕ ದಯಪಂಡ ಎನನ್ ಜಾಸ್ತಿ ಗುರುತಿಸೋನಗಲು ಇಜ್ಜೆರು. ಯಾನ್ ಒಲ್ಲ ಪಿದೈ ಪೋನಗ ಓಲ್ಲ ಕುಡ್ಲಾ ಪೋನಗ ಅಲ್ಪ ನಮನ ಸಂಬಂಧದಕುಲು ಪೊಡ್ಂಜೋ ಪೊಡ್ಂಜೋ ಒಟ್ಟಾಪೆರದೆ ಪೊಡ್ಂಜೋ ಒಟ್ಟಾಪೆರು. ಅದಾಗ ಅಕುಲು ಜೋಕುಲು ಬತ್ತ ಬನ್ನ ಜೋಕುಲು ಮಸ್ತ್ ಫ್ಯಾನ್ಸ್ ನಕುಲು. ಒಂದು ಅಕುಲು ಪನ್ನಗ ಮೆಲ್ಲ ಅಪ್ಪೆಡ ಪನ್ಪು ಜೋಕುಲು ಅವು ಸಬರೀಶನ ಎರುತ್ತ ದನಿಕುಲು. ಅಂಚ ಅಯರ್ ದಸರಾ ಎಂಕ್ ಯಾನ್ ಎನ್ನ ಒಂದೆಟ್ಟು ಎಲ್ಲ ಊರುಡು ಮಾತ ಎಂಕ್ ಮಾತೆಲ್ಲ ಗುರ್ತುಂಡು ಸಮ. ಪಿದಾಯಿನ ಮಾತ ಮಾತೆಲ್ಲ ಗುರ್ತಿಸವನು ಪಂಡ ಸಬರೀಶನ ಎರುತ್ತ ದನಿ ಪನ್ಪದ ಗುರುತಿಸವನ ಎಂಕ್ ಮಸ್ತ್ ಖುಷಿ ಆದ. ಎಂಕ್ ಮಸ್ತ್ ಗೊತ್ತೇ ಇತ್ತಿಜಿ. ಮಾತೆಲ್ಲ ಅಲ್ವಲ್ಲ ಜೋಕುಲು ಬಿಜಿ ಬಿಜಿ ಬತ್ತ ಸಬರೀಶ ಸಬರೀಶ ಅಂತ ಪನ್ನಾಗ ಮಾತ ಇಲ್ಲಡು ಜೋಕುಲು ಆ ಪಾತಿರೊಂದು ಅಪ್ಪೆಡ್ಲೆ ಪನ್ಪುಣ ಇಲ್ಲದಕಲ್ಲ ಪನ್ಪುಣ ಸಬರೀಶನ ಮಸ್ತ್ ಫ್ಯಾನ್ಸ್ ನಕಲು ಉಲ್ಲೇರು. ಅಂಚ ಅಂಚಾದ ಎಂಕ್ ಭಾರಿ ಖುಷಿ ಸಬರೀಶನ ವಿಷಯಡು. ಕಂಬಳ ನನ ದುಂಬುಲ ಅಂದ ಪನ್ಪುನೇಕ್ ಒಂದು ಪೂರ ಸಾಕ್ಷಿ. ಈ ತಿಥಿಯಲ್ಲಿ ಯಾಕೊಲ್ಲ ಐತೆ ಕಂಬಳದ ಫ್ಯಾನ್ಸ್. ಅಂದ್ ನಮಕ್ ಯಮಯಂಗುಲ್ ಕಂಬ್ಳ ಬರ್ಪ. ಪ್ರತಿ ಸತಿ ಕಂಬ್ಳ ತೂಪ, ರಾತ್ರಿ ಪಗೆಲ್ ನಿದ್ರೆ ಕಜ್ಜೇರ್ವ ಪೋಪ. ಆಂಡ ಇಲ್ಲಡು ಟಿವಿ ತೂಪುನ ಜೋಕುಲು ಉಲ್ಲೇರು, ಬಕ್ಕ ಕಂಬ್ಳೋಗ್ಲ ಬರ್ಪುನ ಜೋಕುಲು ಉಲ್ಲೇರು. ಅಕುಲು ಊರ ನಮ್ಮರ್ದು ಜಾಸ್ತಿ ಅಗಲೇ ಗೊತ್ತುಂಡು. ಅವು ಉಂದೇರು ರಾಜಂಡ, ಅವು ಕೊಳಕದ ರಾಜೇರು ತೂಯಿ ಕೂಡ್ಲೆ ಪನ್ಪೇರು ಅಕುಲು. ಅವು ಶಬರೀಶೆ ಅವು ಪೂರ ಉಂಡು. ಜೋಕುಲೆ ಕೂಡ ಎಲ್ಲಿಯ ಬಾಲೆ ಜೋಕುಲ್ಲ ಕಬ್ಲೋ ಕನೋದಿಪ್ಪೇರು. ಅದಕ್ಕ ಕಿಂಜ ಬಾಲೆಲ್ಲ ಪನ್ಪುಂಡು ಆ ಬಾಬಾ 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 ಅಂದು. ಎರು ಉಂಟುಂಡ ಆತು ಮೋಕೆ ಐಕಲೆ ಪೋಡಿಗೆ ಪೂಜಿ ಎಲ್ಲನ ಮಿತ್ತು ದಾದಂದು ಗೊತ್ತುಜಿ. ಒಂಜಿ ಜೋಕುಲೆಗ್ಲ ಎರ್ಲೆಗ್ಲ ಮಸ್ತ್ ಒಂಜಿ ಅನ್ಯೋನ್ಯವಾದ ಸಂಬಂಧ. ಬಕ್ಕ ಎರು ಏನ ಮಲ್ಪುಂಡು ಬಂಡ ಮಲ್ಲಕಲೆಗ್ ತಾಂಡು ಎಲ್ಲೆ ಕಲೆ ಮತ್ತೆ ದಾಲ ಮಲ್ಪು ದುಂಬುಡ್ಚಿ ತೂ ಅಂತಾರೆ ಎಲ್ಲೆ ಕಲೆ ತೋಲ್ಜಿ. ಬಕ್ಕ ಒಂದು ಎರು ಶಬರೀಶೆ ಎರು ಇಲ್ಲಾರ್ದು ಬುಡ್ನಾಗ ನಾಲ್ ಜನ ಬೋಡು, ನಾಲ್ ಜನ ಬೋಡು, ಮೂರು ಜನ ಬೋಡು, ಅವು ಮಲ್ಪುಂಡು. ಎನ್ನ ಮಗಲ ಈತಿಕಿಂಜ ಜಗಲ್ ಆಯ್ತ ಅಂದಕ್ಕೆ ಬತ್ತದು ಜಕ್ಕೆಲ್ ಪೂಜಿದು ಮಲ್ಪೋಲ ಅಲ್ಲೆಗೆ ದಾಲ ಮಲ್ಪು ಜಾಲ ಇತ್ತಲ್ಲ ಅಂಜಲ ಅವು ಇತ್ತ ಮೆಡ್ಲು ಮಲ್ಪ ಇತ್ತಲ್ಲ. ಬುಡ್ದು ಪತಂದ್ ಪೋದು ಪಿದಾಯಿ ಪತಂ ಪೋದು ಪಿದಾಯಿ ಪತ ಮತ್ತದು ಬರ್ಪೋಲು ಅಲ್ಲ. ಲಾಸ್ಟ್ ವಿಡಿಯೋ ಮಸ್ತ್ ವೈರಲ್ ಆತಂದು. ಅವು ಎಂಗ್ಲೆ ಗೊತ್ತಿಲ್ಲ ಇಜ್ಜಿ. ಅಲ್ಲಿ ಇಂಚನೆ ಗಮ್ಮತ್ ಪತಂ ಪೋಂತಲು ಏರ ದೆತ್ತು ಪಾಡಿಯರು. ಅಡ್ ಬೊಕ್ಕ ಒಂಜಿ ರಡ್ಡು ಒಂಜಿ ಟಿವಿ ದಕ್ಕಲು ಬತ್ತೇರು ಇಲ್ಲ ಬತ್ತೇರು ಇಂಟರ್ವ್ಯೂ ಮಲ್ತು ಪತಂ ಪೋಯರು. ಅಂಚ ಎರ್ಲು ಬಂಡ ಎರ್ಲು ಇಂಜ ಜೋಕ್ಲೆಗ್ ಪೂರ ಮಸ್ತ್ ಪ್ರೀತಿ ಐಕಲಿಗೆ ಅಂಚ. ಸರಿ, ಎಂಚ ಈ ಸರ್ತಿ ನಿಗಲ ಜೋಡಿ? ಜೋಡಿ ಮೂರು ಮಕ್ಕಳ ದಾಲ ತೊಂದರೆ ಇಜ್ಜಿ. ಮೂವಳ ಒಂಜಿ ಎರಡು ಮೆಡ್ಲ ಆತು, ಐನ ಆಜಿ ಮೆಡ್ಲ ಉಂಡು. ಖುಷಿ ಆಪುಂಡು. ಖುಷಿ, ಭಾರಿ ಖುಷಿ ಎಂಕ್. ಓಕೆ, ಏರ್ ಜೋರ್ ನೆಟ್? ಜೋರು ರಡ್ಲ ಜೋರೆ. ಆರ್ನ ಮಗಲೆಗ್ ದಾಲ ಮನ್ಪುಜೆರಿಗೆ? ಮಲ್ಪುಜಿ, ಕೆಲವು ಜಾಗಲೆ ದಾಲ ಮಲ್ಪುಜಿ ಅವು. ಹಾ, ಕೆಲವು ಜಾಗ ಕಾಪ. ಇತ್ತೆ ರಡ್ಲ ಜೋರು, ರಡ್ಲ ಕಾಂಪಿಟೇಷನ್ ಜೋರು ಉಂಟು. ಪಾರ್ ನೈಟ್ ರಡ್ಲ ಜೋರುಲ್ಲ. ನಿಕ್ಲೆ ಪೂರ ಹೊಂದಾಣಿಕೆ ಆತಂದ್ರೆ ಶಬರೀಶನ್ ಒಟ್ಟುಗು? ಹಾ, ಪಂಡ ಎಂಕ್ ನಿನ್ನ ನೆಕ್ಲೆ ರಡ್ಡ ಜೋಡಿನ ದಪ್ಪು ಆತ ಇಲ್ಲಡೆ ಇಪ್ಪುನು ತೆಗೆದಿಟ್ಟು. ದಪ್ಪುವರಾ? ಯಾನೆ ಸಾಂಪು. ಈರೆ ಸಾಂಕುನ? ಹಾ. ಇದು ಈರ್ ಸಾಂಕನಾಗ ರಡ್ಡತ ಸಾಮ್ಯತೆ ದಾದ? ಅಲ್ಲ, ಜಾವು ಒಂಚೂರು ಮತ್ತ ಒಂಚೂರು ಚೂರು ಅಡಿಮೇಲೆ ಆಪುಂಡು, ಉಪದ್ರ ಆಪುಂಡು. ದೆಕ್ಕನ ಆಯ್ತಾ ಪೂರ ಚಾಕ್ರಿ ಮಲ್ಪನಾಗ ಉಂದಂಚ ಪೂರ ದಾಲ ಉಂಟು. ದಾಲ ಅನ್ಪುಜಾ? ಉಂದು ಪೂರ ದಾಲ ಆಪುಜಿ. ಆಯ್ತು, ಒಂಚೂರು ಅನ್ಯಾಯ ಉಂಟು ದೆಕ್ಕನ ಬತ್ತನಾಗ. ಜಗ್ನ ಮಾತ್ರ ಚೂರು. ಬೊಕ ತಿರ್ಗಡ ಬತ್ತನ ಬುಡ್ಪು. ಕೊಂಡಾಟ ಜಾಸ್ತಿಯಾ? ಕೊಂಡಾಟ ಜಾಸ್ತಿ ಮಲ್ಪಾರ, ಜಾನ್ ಕೊಂಡಾಟ ಒಯ್ಯಿಲ್ಲ ಮಲ್ಪುಜಿ. ಎರುಡು ಮಂಡ ಎರುಡು ರೀತಿ. ಎಸ್ ತುಲೆ ಏರು ಸಾಂಕಿನ ಅರಮಂಡೆ. ರಾಜ್ಯ ಫೇವರೇಟ್, ರಾಜ್ಯ ಫೇವರೇಟ್ ಆಗಿಲ್ಲ. ರಬ್ಬರ್ ಸಬರಿಸಲ ಫೇವರೇಟ್ ಚಾಂಪಿಯನ್ ಜೋಡಿ. ಹೋಯ್ ಸರ್ಲ ಮೆಡಲ್ ಬಂದ, ಈ ಸರ್ಲ ಮೆಡಲ್ ಆಜ್ ಎಡಮ ಕನ್ನಡ ಆಜ್ ಮೆಡಲ್ ಅಂడి ಎಡ್ಡು. ಖುಷಿ ಆಪುಂಡು. ಖುಷಿ ಆಪುಂಡು. ಓಕೆ ಸರ್, ಎಂಜ ಅನ್ಪರ್ ಕಂಬಳ ಕಂಬಳ? ಕಂಬಳ ಖುಷಿ ಅಲ್ಲ. ಈ ವರ್ಷ ಎಂಕ್ಲೆಗ್ ನತ್ತ ಮಿತ್ತ ಧೈರ್ಯ ಉಂಡು. ಈ ಸಲ ಸೀರೀಸ್ ಎಂಕ್ಲೆ ಕೊನಪ ಅಂಡದು. ರಡ್ಡೆರ್ಲ ಎಡ್ಡೆ ಪಾರುವ. ಈ ವರ್ಷ ಮೂಲ ಫಸ್ಟ್ ಎಂಕ್ಲೆ ಬರ್ಪ ಅಂತ ಧೈರ್ಯ ಉಂಡು. ಅಕಲ್ ಪಾರುವೆರ್ ಎಡ್ಡೆ ಅಂಚ. ಇಂದು ಈ ಸರ್ತಿದ ಹೈಲೈಟ್ ದಾದ ಬಂಡ ಶಬರೀಶೆಲ ರಾಜೆಲ, ಕೊಳಕೆದ ರಾಜೆಲ, ನಕ್ರೆ ಮಹೋದರ ನಿವಾಸದ ಶಬರೀಶೆಲ ಬಾರಿ ಒಂಜಿ ಪೊರ್ಲುದ ಜೋಡಿ. ನಮ್ಮ ಪುದರ್ನ ಪತ ಪತೊಂದು ಬರೊಂದುಲ್ಲೇರಿ. ಐತೊಟ್ಟುಗು ಕಂಬಳದ ಒಂಜಿ ಚಾಂಪಿಯನ್ ಜೋಡಿ ಇಂದು ಪನ್ಪುನಂಚಿತ್ನ ಪುದರ್ಗ್ಲ ಅಕ್ಲೆ ಸಾಕ್ಷಿ ಆವೊಂದುಲ್ಲೇರಿ. ಬಾರಿ ಪುದರ್ಲೇನು ಪೂರ ತೂತ ನಮ್ಮ ದುಂಬು ಜೋಡಿ ಸುಮಾರು ಜೋಡಿ ಜೋಡಿ ಪುದರ್ಲು ರೈಸದಿತ್ತ. ಈ ಸರ್ತಿ ಈ ಜೋಡಿ ರೈಸ್ ಒಂದುಂಡು. ನನಾತ್ ಮೆಡಲ್ ಆವಡ್ ಕಂಬಳ ಕ್ಷೇತ್ರಡ್ ಶಬರೀಶಲ ರಾಜಲ ಏರ್ಲ ಮುಟ್ಟಂದಿನಂಚಿತ್ನ ಪ್ಲೇಸ್ಗೆ ಮುಟ್ಟಾಡು ಮಸ್ತ್ ಮೆಡಲ್ ಮನ್ಪಡ್ ಪಂಡದ ಆಶಯ ಒಂದು. ಇನ್ನಿತ ಎಂಗ್ಲೋಟುಗು ಮಾತೆರ್ಲ ಪಾತೆರ್ನೆ ಧನ್ಯವಾದ. ನನಾತ್ ಮೆಡಲ್ ಆವಡೆಂದು ಪಂಡದು ಪಣೊಂದು ರಡ್ಡ್ ಎರುಕ್ಲೆಗ್ಲ ಎರುಕ್ಲೆರ ಬಗ್ಗೆ ಪಾತೆರೀರು, ಶಬರೀಶನ ಬಗ್ಗೆ ಪಾತೆರೀರು, ರಾಜನ ಬಗ್ಗೆ ಪಾತೆರೀರು. ಮುಕುಲ್ನ ಹೊಂದಾಣಿಕೆ ಇಂಚನೆ ಇಪ್ಪಡು. ಕಂಬಳ ಕ್ಷೇತ್ರಡ್ ಪ್ರತಿ ಒಂಜಿ ಟೆಂಟ್ ದಾಖಲ, ಪ್ರತಿ ಒಂಜಿ ಟೀಮ್ ದಾಖಲ್ದಲ್ಲ ಇಂಚಿತ್ನ ಹೊಂದಾಣಿಕೆ ಜಾಸ್ತಿ ಜಾಸ್ತಿ ಆವಡೆಂದು ಪಣೊಂದು ಈ ಸ್ಟೋರಿನ ಉಂತ ಒಂದುಲ. ಕಾರ್ತಿಕ್ ನಟುಕು ದಾಮೋದರ ದುಂಡುಲ, ಸುದ್ದಿ ನ್ಯೂಸ್, ಪುತ್ತೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ನವರತನ್ electrical and plumbing, 25 ವರ್ಷಗಳಿಂದ ನಂಬಿಕೆ, ಗುಣಮಟ್ಟದೊಂದಿಗೆ ವಿಶ್ವಾಸಾರ್ಹ ಸೇವೆ. ಒಂದೇ ಸೂರಿನಡಿ ಅತ್ಯಂತ ಕಡಿಮೆ ಬೆಲೆಗೆ ಗುಣಮಟ್ಟದ ವಸ್ತುಗಳು. Electronics, plumbing, hardware, home appliances, sanitary, LED lights. Navratan electrical and plumbing, Sachin ಟ್ರೇಡರ್ಸ್ನ ಮುಂಭಾಗ, ಮುಖ್ಯ ರಸ್ತೆ, ದರ್ಬೆ, ಪುತ್ತೂರು. ಸಂಪರ್ಕಿಸಿ 9003814451, 9945521951, 9901784651.